ಜನಕುಲೇ ಏರಿಯಂಬಿ ಒಂಜೇ ಒಂಜಿ ಮೋನೆ ಬೆಲೆ ಕಚ್ಚಿ. ಒಂಜಿ ಫ್ರೆಶ್ ಮದಿಮಲ್ ಉಂಡು ಬೋಡಿ. ಎಂಚ ಕೈ ಬಾಡ್ನಗ ತುಚ್ಚನ್ನತ. ಖುಷಿ and I really appreciate and I super movie. ಬಾರಿ ಸೋಕದ ಪಿಕ್ಚರ್, ನೈಸ್ ಫಿಲ್ಮ್ ಅಂತ. ಫಿಲ್ಮ್. Super picture. ನಮಸ್ಕಾರ ಗಂಗಣ್ಣ, ಎಂಚದಿನ ಪಿಕ್ಚರ್? ಸೂಪರ್ ನಾನು ಬೊಕ್ಕೆ. Nice movie. College ಅದೇ ಇದು ಪಿಕ್ಚರ್ ಎಂಚಂದ್ರೆ? Picture super. Israel first time film ತೂಪನ ತುಳು ಅದೇ. ಫಸ್ಟ್ ಟೈಮ್. ಅಂದೆ. ಎಂಗ್ ಕುಡರ ತಗೊಂಡು ನಾವೊಂದುಂಡು. ಆ ಕುಡರ ತೂವಡು. ಸೂಪರ್. ಪರೋಟ ನೀರಣ್ಣ ತಿರ್ಗಾವೆ, ರುಮಾಲ್ ರೋಟಿ ನಾನ ತಿರ್ಗಾವೆ. ಮಲ್ಲಿಚ್ ಎನ್ನ ಫ್ಯಾನ್ಸ್ ಅತ್ತ, ಎನ್ನ ಫ್ಯಾನ್ಸೇ ಎನ್ನ ದೇವಿ. ತೂಕಂಡ್ ಟ್ರೈ ಮಾಡ್ತದ. Hello fans. ಮಾತೆರೆಗಳ ಉಡಂದಿನ ಸೊಲ್ಮೆಲು ಉಡಂಜಿ ವಿಡಿಯೋ ದಯಪಡದನ. ಇನಿ ಎಂಕ್ಲು ಇಸ್ರೇಲ್ ತುಡರ್ ಫಿಲ್ಮು ತೂವರೆ ಬೈದ. ಫಿಲ್ಮ್ ಮುಗಿಡ್ ಬಿಗಿನಿಂಗ್ ಓಕೆ ಲಾಯ್ಕ್ ಇತ್ತು ಪಿಕ್ಚರ್. ಅಂತೂ ಇಂತು ಪಂಡದ ಪಿಕ್ಚರ್ನ ಹೊರ ತೂವೊಲಿ ಪನ್ಪುನ ಅಂಚಿನ ಅಭಿಪ್ರಾಯ ಎನ್ನ. ಸೊ ಫಿಲ್ಮ್ ಸೋಕಾಂಡ್ ಪಂಡ ಕ್ಲಿಯರಿಟಿ ಬಾರಿ ಲಾಯ್ಕ್ ಉಂಡು, ಕ್ಲಿಯರ್. ಅಂಚನೆ ಕಲಾವಿದರನ ಆಕ್ಟಿಂಗ್ ಆದಿಪ್ಪು, ಹೊಸ ಹೊಸ ಮೋನೇನು ಪರಿಚಯ ಮಲ್ದೇರು. ಮಸಾಲ ಫಿಲ್ಮ್ ಮುಂದೆ ಪನೋಲಿ. ಸೊ ಅಂಜಾದ್ ಏರ್ ಮಾತ ತುಡರ್ ಫಿಲ್ಮು ನಿಕ್ಲೆನ ಕೈತಲ್ದ ಥಿಯೇಟರ್ ಫಿಲ್ಮು ಬೈದಿತ್ತುಂದಾಂಡ ಕೈತಲ್ದ ಥಿಯೇಟರ್ ಪೋದು ತೂಲೆ, ಪೂರ ತೂಲೆ. ಮೂಲು ಎತ್ತು ಜನ ಪಬ್ಲಿಕ್ ಇರ್ತದೆ, ಮಸ್ತ್ ಜನ. ದಯಪಂಡ ಇಸ್ರೇಲ್ಗೆ ಒಂಜಿ ವರ್ಷ ಹೊಡೆದು ಬೊಕ್ಕ ಒಂಜಿ ತುಳು ಫಿಲ್ಮು ಬರ್ತನೆ. ಸೊ ಅಂಚಾದ ಮಸ್ತ್ ಜನ ನಿರೀಕ್ಷೆ ಇಡ್ತಾರೆ, ಫಿಲ್ಮು ತೂಪುನ ನಿರೀಕ್ಷೆ. ಅಂಚನೆ ಇನಿ ಏನ ಪಂಡಂದ್ರೆ ಇಸ್ರೇಲ್ ಸೊ ಕೆಲವು ಕೊಡಿಡು ಪಾರ್ಟಿ ಪೂರ ಉಂಡು. ಸೊ ಅಂಚಾದ ಒಂತೆ ಜನ ಕಮ್ಮಿ ಬೈದಾರೆ. ಆಂಡಲ ಮುಟ್ಟ ಮುಟ್ಟ ಒಂಜಿ 150-200 ಜನ ಮುಟ್ಟ ಇನಿ ಸಿನಿಮಾ ತುವಾರೆಗ್ ಬೈದೇರೆ. ಸೊ ಕೆಲವು ಮಿಕ್ಸ್ ಅಭಿಪ್ರಾಯ ಇತ್ತು. ದಯಪಂಡಂದ್ರೆ ಎಂಕುಲು ಪಬ್ಲಿಕ್ ಕಡೆ ಕೆಲವು ಕೆನ್ನೆಕ್ಕೆ ಕೆಲವದಾಕ್ಲೆ ಮಿಕ್ಸ್ ಅಭಿಪ್ರಾಯ ಪಂಡೇರು. ದಯಪಂಡ ಎಂಡಿಂಗ್ the story ಒಂಚೂರು ಸ್ಟೋರಿ ಎಡ್ಡೆ ಉಂಟು, ಊರ್ದಾಕ್ಲೆಗ್ ತೂವೊಲಿ. ದಯಪಂಡ ಪಿದೈರುಡು ಎಂಕ್ಲು ಕಾಮಿಡಿ ಫಿಲ್ಮೇ ಇಷ್ಟ ಮಲ್ಪುನು. ದಯಪಂಡ ತುಳುಟು ಕಾಮಿಡಿ ಫಿಲ್ಮು ಜಾಸ್ತಿ ತೂಪೇರು. ಸೊ ಒಂದು ಸ್ಟೋರಿಲ ಇತ್ತು ನೇರ್ದವರ. So okay no. ಖುಷಿ and I really appreciate and I ಕೆಚ್ಚೆ ಕತ್ತಿ ಪತೊಂದು ಪಚ್ಚೆ ನಾಲದಿ ಒಂದು ತರೆಗಂತ ಪಾಡೊಂದು ಬತ್ತಾಲೋ ಮದಿಮಾಲೆ ಮದಿಮಾಲೆ. ಮುಗುರು ತೆಲಿಕೆ ತೆಲ್ತಂದು ಚಿಗುರು ಮೀಸೆ ತಿರ್ಗಾಂದು ತರಪೇಟ ಕಟ್ಟಾದು ಮತ್ತೆಯ ಮದಿಮಾಯೇ ಮದಿಮಾಯೇ. ಇತ್ತೆ ಸಬೆಟೊಂತೆ ಬಾರಿ ಬಾರಿ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ. ಇತ್ತೆ ಸಬೆಟೊಂತೆ ಬಾರಿ ಬಾರಿ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ ತೆಲಿಕೆ ನಲಿಕೆ. ಎಂಚಿನ ಮಾರಾಯ, ಬಾರಿ ಸೋಕದ ಪಿಕ್ಚರ್, ನೈಸ್ ಫಿಲ್ಮ್ ಅಂತ. ಫಿಲ್ಮ್. Super picture. பொண்ணு மதிமலு பொண்ணு மதிமலு ಸಮ್ಮಲೆ ಮೋಕೆದ ಮರ್ಮಲೆ ಆಲು ಕಮ್ಮಿ ಮಿಣುಕುಂಡು ಕಮ್ಮಿ ಮಿಣುಕುಂಡು ಮುಲ್ಲ ಈ ರೂಪದ. ಎದುರು ಬಂಗಾರು. ನಮ್ಮಲಿಲ್ಲ ತಮಾರಿ ಕಡಿತು ಜಾಲ್ ಜಪ್ಪಲ್, ಕಂಡ ನಿಲ್ಲ ತಡಿಯದಂತ ತುಡಾರು. பொத்தவாலு பொத்தவாலு, ಇತ್ತೆ ಸಬೆಟಂತೆ ಬಾರಿ ಬಾರಿ ಕುಸುಕು ಮುಸುಕು ಕುಸುಕು ಮುಸುಕು ಕುಸುಕು ಮುಸುಕು ಕುಸುಕು ಮುಸುಕು ಕುಸುಕು ಮುಸುಕು ಕುಸುಕು ಮುಸುಕು. ಇತ್ತೆ ಸಬೆಟಂತೆ ಬಾರಿ ಬಾರಿ ತೆಲಿಗೆ ನಲಿಗೆ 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 ತೆಲಿಗೆ ನಲಿಗೆ. ಪಿಕ್ಚರ್ ಎಂಚ? ಪಿಕ್ಚರ್ ಸಾಲಿಡ್ ಇತ್ತಂದ್ರೆ ಭಾರಿ ಖುಷಿ ಅಂದೆ. Sentimental and also comedy. Thank you, thank you. Climax. ರೆಪ್ಪೆ ಮುಚ್ಚದೆ ತೂಯನ, ರೆಕ್ಕೆ ಇಜ್ಜದೆ ರಾಯನ. ಈತ್ ವರ್ಷಡು ಜಾಗ್ರತೆ ಮಲ್ತಿ ಮನಸ್ಸು ನೀ ಮಾಯನ. ಒಂದಿತ್ತ ಪ್ರೀತಿ ಮೂಡಿನ ಲಕ್ಷಣ, ಎನ್ನ ಜೋಡಿ ಆದ ಬರ್ಪನ. ಶುರುವಾಣದಾನ ನಮ್ಮ ಪ್ರೇಮ ಗಾನ, ಆಕಾಂಕ್ಷದ ಆಕಾಶಡು ಪ್ರೇಮಾಯಣ. ಕನ್ನಡಿ ಕಣ್ಣ ಪ್ರೀತಿದ ಬಾಣ, ಕಂತು ನಗ ಶುರುವಾಪುಡು ಪ್ರೇಮಾಯಣ. ನಿಕ್ಕಾದೇಡಿ ಜೀವನ. ಆಕಾಶದ ಆಕಾಶಡು ಪ್ರೇಮಾಯಣ. ಇಸ್ರೇಲ್ ಫಸ್ಟ್ ಟೈಮ್ ಫಿಲ್ಮ್ ತೂಪುನ ತುಳು ಅದೇ? ಫಸ್ಟ್ ಟೈಮ್. ಅಂದೆ? ಕುಡರ ತಗೊಂಡು ನಾವು. ಆ ಕುಡರ ತೂವಡುಂದೆ. ಫಿಲ್ಮ್ ಎಡ್ ಐತಂದ್ರೆ? Super, super. ತೂವಲಿ. ತೂವಲಿ. ಊರ್ದಾಕ್ಲೆ ಪ್ರೈನ ಪನ್ಪರ ಇರು. ತೂವಲಿ. ಆ ಪೂರ ಪೋದು ಥಿಯೇಟರ್ ಪೋದು ಫಿಲ್ಮ್ ಅವರ ತೂಲೆ. ಎತ್ತುಂಡು ಫಿಲ್ಮ್? ಈ ಉಡಲಿಡು ಸರಿಗಮ ಪ್ರೇಮ ಗೀತೆಗ್ ಶ್ರುತಿ ಸೇರ್ನಾಗ, ಈ ಪ್ರೀತಿದ ಸಮಾಗಮ ಏಳು ಜನ್ಮಕ್ಕೆ ಜೊತೆ ಆನಾಗ. ನಾಚಿಕೆ ನೀರಾದ ಸುದೆಯಾನಗ. ಒಂಜಿ ಸೆರೆತ ಕಡಲಾಪನ, ಯಾ ನಿನ್ನ ಖುಷಿಟ್ ಬತ್ ಸೇರೋಣ. ಶುರುವಾಡದಾನ ನಮ ಪ್ರೇಮ ಗಾನ, ಆಕಾಂಕ್ಷದ ಆಕಾಶಡು ಪ್ರೇಮಾಯಣ. ಕನ್ನಡಿ ಕಣ್ಣ ಪ್ರೀತಿದ ಬಾಣ, ಕಂತು ನಗ ಶುರುವಾಪುಡು ಪ್ರೇಮಾಯಣ. ನಿಕ್ಕಾದೇಡಿ ಜೀವನ. ಆಕಾಶದ ಆಕಾಶಡು ಪ್ರೇಮಾಯಣ. ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಎಂಕುಲು ಇತ್ತೆ ತುಡರ್ ತುಳು ಫಿಲ್ಮ್ ತೂದು ಇತ್ತೆ ಎಂಕುಲು ಪಿದಾಯ್ ಬತ್ತ. ಅಂಚನೆ ಪಬ್ಲಿಕ್ ನಿಕ್ಲು ತೂವೊಂದುಲಾರೆ. ಸೊ ಮಸ್ತ್ ಜನ ತುಳು ಫಿಲ್ಮ್ ತೂವರೆ ಬೈದೇರೆ. ತುಡರ್ ಫಿಲ್ಮು ದಯಪಂಡಂಡ ಫಿಲ್ಮು ಓಕೆ ಪಂಡ ಲಾಸ್ಟ್ ಒಂಚೂರು ಸ್ಟೋರಿ ಮಸ್ತ್ ಉದ್ದಾಂಡಂದು ತೋಜುಂಡು. ಬಟ್ ಎಡಿಟಿಂಗ್ ಸಖತ್ ಆತಂಡ. ಅಂಚನೆ ಫೈಟಿಂಗ್ ಆದಿಪ್ಪು, ಎಡಿಟಿಂಗ್ ಆದಿಪ್ಪು, ಸ್ಟೋರಿ ಆದಿಪ್ಪು, ಸಸ್ಪೆನ್ಸ್ ಆದಿಪ್ಪು, ಪ್ರತಿ ಒಂಜಿಲ ಎಡ್ಡೆ. ಅಂಚನೆ ಸ್ಕ್ರೀನ್ ಪ್ಲೇ ಎಲ್ಲ ಎಡ್ಡೆ ಮಲ್ದೇರೆ. ಅಂಡ ಸ್ಟಾರ್ಟಿಂಗ್ ಫಿಲ್ಮ್ ಏನು ಆಪುಂಡು ಪಂಡಂಡ, ಸ್ಟಾರ್ಟಿಂಗ್ ಫಿಲ್ಮು ಒಂದು ಫಾಸ್ಟ್ ಎಡಿಟಿಂಗ್ ಆತ ಖುಷಿ ಆಪುಂಡು ಫಿಲ್ಮ್ ತೂವರೆ. ಅಂಡ ಎಂಡಿಂಗ್ the story ಒಂಚೂರು ಉದ್ದ ಅಂಡದ್ದು ತೋಜುಂಡು. ಆಕ್ಷನ್ ಸೀನ್ ಆದಿಪ್ಪು, ಬೊಕ್ಕ ಕಲಾವಿದರ್ನ ಆಕ್ಟಿಂಗ್ ಆದಿಪ್ಪು, ಪ್ರತಿ ಒಂಜಿಲ ಪೊರ್ಲು ಪೊರ್ಲೆ ಪೊರ್ಲು ಪೊರ್ಲೆ ಆತಂದು. ಸೊ ಐತ ಬಗ್ಗೆ ದಾಲ ಪನಿಯರೇನೆ ಇಜ್ಜಿ. ಆಂಡ ಬೊಕೊಂಜಿ ಏನ ಪಂಡಂಡ, ಏರ್ ಮಾತ ಊರುಡುಲಾರು ಹೊರ ಫಿಲ್ಮ್ನು ತೂಲೆ, ಹೊರ ಫಿಲ್ಮ್ ತೂವಲಿ ಪಂಡದ ಮಾತನ ಮುಲ್ತ ಅಭಿಪ್ರಾಯ ಅದ. ಪಂಡಂಡ ಎಂಡ್ the story ಒಂಚೂರು ಉದ್ದ ಇನೇರ್ದವರ. ಸೊ ಒಂಚೂರು ಅಂಚಿಂಚಿ ಆಪುಂಡು. ಆಂಡ ಸ್ಟಾರ್ಟಿಂಗ್ the film okay. ಎಂಕ್ಲೆನ ತೂಪುನ ಎನ್ನ ಒಂದೇಟ ತೂಪುನ ಬಕ್ಕ ಒರಿಯೊರಿಯನ ಫಿಲ್ಮು ತೂಪುನ ರೀತಿ ಬೇತೆ ಬೇತೆ ಎಪ್ಪು. ಆಂಡ ಅಕೀರಿದ ಸ್ಟೋರಿನ ಒಂಚೂರು ಎಲ್ಯ ಮಲ್ತದ ಹೊರ್ತುಂದಾಂಡ ಬೊಕಲ ಎಡ್ಡೆ ಆತು ಪನ್ಪುನಂಚಿನ ಅಭಿಪ್ರಾಯ ಹೆಚ್ಚಿನಕ್ಲೇನ. ಸೊ ಬಿಗಿನಿಂಗ್ ಓಕೆ, ಲಾಯ್ಕ್ ಇತ್ತಂಡ ಪಿಕ್ಚರ್. ಅಂತೂ ಇಂತು ಪಂಡದು ಪಿಕ್ಚರ್ನ ಹೊರ ತೂವೊಲಿ ಪನ್ಪುನಂಚಿನ ಅಭಿಪ್ರಾಯ ಎನ್ನ. ಸೊ ಫಿಲ್ಮ್ ಸೋಕಂಡ್ ಪಂಡ ಕ್ಲಿಯರಿಟಿ ಭಾರಿ ಲಾಯ್ಕುಂಡು ಕ್ಲಿಯರ್. ಅಂಚನೆ ಕಲಾವಿದರ್ನ ಆಕ್ಟಿಂಗ್ ಆದಿಪ್ಪು, ಹೊಸ ಹೊಸ ಮೋನೇನು ಪರಿಚಯ ಮಲ್ದೇರು. ಸೊ ಕಾಮಿಡಿಲ ಉಂಡು, ಮಸಾಲ ಮಸಾಲ ಫಿಲ್ಮ್ ಪನೋಲಿ. ಸೊ ಅಂಚಾದ್ ಏರ್ ಮಾತ ತುಡರ್ ಫಿಲ್ಮು ನಿಕ್ಲೆನ ಕೈತಲ್ದ ಥಿಯೇಟರ್ ಫಿಲ್ಮು ಬೈದಿತ್ತುಂದಾಂಡ ಕೈತಲ್ದ ಥಿಯೇಟರ್ ಪೋದು ತೂಲೆ, ಒರ ತುಲೆ. ಮೂಲು ಏತ್ ಜನ ಪಬ್ಲಿಕ್ ಉಲ್ಲೇರ್ ತುಲೆ, ಮಸ್ತ್ ಜನ. ದಾಯಪಂಡ ಇಸ್ರೇಲ್ಗೆ ಒಂಜಿ ವರ್ಷದ ಬೊಕ್ಕ ಒಂಜಿ ತುಳು ಫಿಲ್ಮು ಬತ್ತನು. ಸೊ ಅಂಚಾದ ಮಸ್ತ್ ಜನ ನಿರೀಕ್ಷೆ ಇತ್ತೇರು, ಫಿಲ್ಮು ತೂಪುನ ನಿರೀಕ್ಷೆ. ಅಂಚನೆ ಇನಿ ಏನ ಪಂಡಂದ್ರೆ ಇಸ್ರೇಲ್ ಸೊ ಕೆಲವು ಕೋಟಿಡು ಪಾರ್ಟಿ ಪೂರ ಉಂಡು. ಸೊ ಅಂಚಾದ ಒಂತೆ ಜನ ಕಮ್ಮಿ ಬೈದಾರೆ. ಆಂಡಲ ಮುಟ್ಟ ಮುಟ್ಟ ಒಂಜಿ 150-200 ಜನ ಮುಟ್ಟ ಇನಿ ಸಿನಿಮಾ ತುವಾರೆಗ್ ಬೈದೇರೆ. ಸೊ ಕೆಲವು ಮಿಕ್ಸ್ ಅಭಿಪ್ರಾಯ ಇತ್ತಂಡು. ದಾಯಪಂಡಂದ್ರೆ ಎಂಕುಲು ಪಬ್ಲಿಕ್ ಕಡೆ ಕೆಲವು ಕೆನ್ನೆಕ್ಕೆ ಕೆಲವು ಮಿಕ್ಸ್ ಅಭಿಪ್ರಾಯ ಪಂಡೇರು. ದಾಯಪಂಡ ಎಂಡಿಂಗ್ the story ಒಂಚೂರು ಸ್ಟೋರಿ ಎಡ್ಡೆ ಉಂಡು, ಊರ್ದಾಕ್ಲೆಗ್ ತೂವೊಲಿ. ದಾಯಪಂಡ ಪಿದೈರುಡು ಎಂಕ್ಲು ಕಾಮಿಡಿ ಫಿಲ್ಮೇ ಇಷ್ಟ ಮಲ್ಪುನು. ದಾಯಪಂಡ ತುಳುಟು ಕಾಮಿಡಿ ಫಿಲ್ಮು ಜಾಸ್ತಿ ತೂಪೇರು. ಸೊ ಒಂದು ಸ್ಟೋರಿಲ ಇತ್ತು ನೇರ್ದವರ. ಸೊ ಓಕೆ, ನೋ ಪ್ರಾಬ್ಲಮ್. ಬೊಕ ಗೊತ್ತುಜಿ, ನಾನೊಂಜಿ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ ಮಾತ್ರೆಗಳ ಒಡಲ್ದಿಂಜಿನ ಸೊಲ್ಮೇಲು. ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ, ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ಅಂಚನೆ ಮುಲ್ಪದ ಒಂಚೂರು ನಿಕ್ಲೆಗ್ ಸೀನರಿನ ಎಂಡ್ ತೈಪಾನಂಚಿನ ಪ್ರಯತ್ನ ಮಲ್ಪ. ಮಾತೆರ್ಲ ಬಸ್ಸುಕು ಕಾತು ಕುಲ್ಲುದೇರು. ಮಾತೆರ್ಲ ಏಪ ಬಸ್ಸು ಬಾರ್ಕೊಂಡು. ದಯಪಂಡ 12 ಗಂಟೆ ಆಂಡ್ ರಾತ್ರಿ 9 ಅರೆಕ್ಕೆ ಎಂಕ್ಲೆನ ಶೋ ಶುರುವಾತಂಡು. ರಾತ್ರಿ 12 ಗಂಟೆ ಆಂಡ್ ಅಕ್ಲ ಅಕ್ಲೇನ ಬಸ್ ಟಪಾರೆ. ದಯಪಂಡ ದೂರ ದೂರೋಡ್ದಲ್ಲ ಜನ ಬೈದಾರೆ. ಮೂಲು ಇಸ್ರೇಲ್ ಬಸ್ ಮಲ್ತೊಂದು ಬೈದಾರೆ. ಸೊ ಅಕ್ಲೆ ಬಸ್ ಪಾರೆ ಮುಲ್ತುಲೆ ಪೂರ ಕಾತೊಂದು ಉಲ್ಲೇರೆ ಫ್ರೆಂಡ್ ನಕ್ಲೆ. ಅಂಚನೆ ಒರಿಲ ಪಾತೆರ್ನ ಮೂಡುಡು ಇಜ್ಜೇರು. ಸೊ ಯಾನ್ ಪಾತೆರ್ ಅಂಚಿನ ಪ್ರಯತ್ನ ಮಲ್ತೆ, ಏರಂಡಲ ಪಾತೆರ್ ಬೇರ ಪಂಡದು. ಕೆಲವರಕ್ಲು ಪಾತೆರ್, ಕೆಲವರಕ್ಲು ಪಾತೆರ್ನ ಮೂಡುಡು ಇಜ್ಜೇರು. ಎನ್ನ ಅಭಿಪ್ರಾಯ ಕುಡಂಜಿ ವಿಡಿಯೋ ಯಾನ್ ಕಂಪ್ಲೀಟ್ ಆದ ಪಿಕ್ಚರ್ದ ಬಗ್ಗೆ ತೆರಿಪೋಣ ಅಂಚಿನ ಪ್ರಯತ್ನ ಮಲ್ಪೆ. ಸೊ ಈ ವಿಡಿಯೋನ ಇಡೆಗೆ ಬಂತಾಗ ನಾನಂಜಿ ಒಂಚೂರು ಸೀನರಿ ಮಲ್ಪದ ದೆಪ್ಪುಗ ಐದು ಬಕ್ಕ ಈ ವಿಡಿಯೋನ ಇಡೆಗೆ ಮುಕ್ತಾಯ ಮಾಡ್ತಂದ್ರೆ ಸೊಲ್ಮೆಲು. ಶುಭರಾತ್ರಿ, ಗುಡ್ ನೈಟ್.